ನಮಸ್ಕಾರ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ತುಲಿ ಮೇರ್ನ ಪುದರೆ ಕಿಶನ್ ಕುಮಾರ್ ಪಂಡದು ಮೇರ್ನ ಸೋಡಾ ಶರ್ಬತ್ದ ಅಂಗಡಿ ಅಜ್ಮೀರ್ದ ಪೇಂಟಿಡ್ ಮೇರ್ನ ಸೋಡಾ ಶರ್ಬತ್ ಅಂಗಡಿದ ಪುದರೆ ದಿಲ್ ಬಾಹರ್ ಪಂಡದು ದಿಲ್ ಬಾಹರ್ ಸೋಡಾ ಶರ್ಬತ್ದ ಅಂಗಡಿ ಮೇರ್ನ ಸೋಡಾ ಏತ್ ಫೇಮಸ್ ಪಂಡಿಂದ ಮೇರ್ ಸೋಡಾ ಮಲ್ಪನ ಸ್ಟೈಲ್ಗೆ ಅವು ಆತ ಫೇಮಸ್ ಆತಂಡು ತುಲಿ ಮೇರ್ನ ಸೋಡೋಡು ಗ್ಯಾಸ್ ಏತುಂಡು ಪಂಡದು ಮೇರ್ ಆ ಸೋಡನು ಮೈ ತೊಂದೇ ತೋಜ ಒಂದಿಪ್ಪೇರು ಬತ್ತನಕ್ಲೆಗೆ ಪೂರ ಜನಕ್ಲೆಗೆ ಖುಷಿ ಅದು ಒಂಜಿ ಸೋಡಾ ಪರ್ಪು ನಡೆ 4 ಸೋಡಾ ಪರ್ದು ಪೋಪೇರು ಮೇರ ತುಲಿ ಯಾರೇನ ಜನ ಆ ಸೋಡೋಡು ಗ್ಯಾಸ್ ಏತುಂಡಿಂದದು ಒಂಜಿ ಪ್ರಾತ್ಯಕ್ಷಿಕೆ ಮಲ್ತು ತೋಜ ಒಂದುಲೇರು ಆ ಸೋಡದ ಬಾಟ್ಲಿ ರಾಕೆಟ್ ತಲೆಕ ಸೈಯ ಮೇರ್ ಬಂದೊಂದುಲ್ಲೇರೆ ಸೋಡ ಮಲ್ಪುನ ಪಂಡ ರಡ್ಡ ಲಿಂಬೆದ ಪುಳಿ ಪೂಂಟುದು ಸಕ್ಕರೆ ಪಾಡ್ದು ತಿರ್ಗಾದ ಕೊರ್ಪುನ ಹತ್ತು ಅವು ಸೋಡ ಮಲ್ಪುನ ಎಂಚ ಪಂಡದು ಯಾನ್ ತೋಜಾವೆ ತೂಲೆ ಎಂದು ಪನ್ನೊಂದುಲ್ಲೇರು ಮೇರೆಗೆ ಹೆಲ್ಪ್ ಮಲ್ಪರ 4 ಜನ ಉಲ್ಲೇರು ಅಕಲು ಪೂರ ಮೇರೆಗೆ ಬೋಡಾಪನ ಸೊತ್ತುಲೇನು ರೆಡಿ ಮಲ್ತು ಕೊರೊಂದಿಪ್ಪುವೇರು ಮೇರ್ ಪನಂದುಲೇರು ಇಂಡಿಯೋಡು ಮೇರ್ನನೆ ನಂಬರ್ 1 ಸೋಡಾ ಗ್ಯಾಪ್ ಏತೆ ಮಲಮಲ್ಲ ಕಂಪೆನಿದ ಸೋಡೋಲೇನು ಪೂರ ಕಂತದ ಎನ್ನ ಸೋಡದಟ್ಟುಗು ತೂಕ ಮಲ್ಪಲೆ ಎನ್ನ ಸೋಡದನೆ ವೆಯ್ಟ್ ಜಾಸ್ತಿ ಅವು ಅಂದ್ ದಾಯಕ ಪಂಡ ಆರ್ನ ಸೋಡೋಡಿತ್ತನಾಥ ಗ್ಯಾಸ್ ಯಾನ ಬೇತೆ ವಾ ಸೋಡೋಡ್ಲ ನಿಜವಾದ್ಲ ತೂತು ಜೀಪನ್ನಗಾರ ಅಲ್ಪನೇ ರೆಡಿ ಮಲ್ತೊಂದುಲ್ಲೇರು ಆಂಡ ಐತ ಗ್ಯಾಸ್ ಪನ್ನಗ ಬಾಕಿ ದಕ್ಕಲು ಮಲ್ತನ ಸೋಡದ ಗ್ಯಾಸ್ ಪುರವಂತೆ ಮೆಲ್ಲೋಡು ಕಮ್ಮಿ ಆದ ಬರ್ಪುಂಡು ದಾಯಕ ಪಂಡ ಅವು ಒಂಜೊಂಜಿ ತಿಂಗಳು 2 ತಿಂಗಳು ದೀದ ನೆಗರ್ಪವೇರು ಮೇರ್ನ ಅದಗದಗನೆ ಮಲ್ತನ ಫ್ರೆಶ್ ಸೋಡಾ ಅಂಜೈನ ಹೇಳ್ತಾರ ಐಟ್ ಗ್ಯಾಸ್ ಫುಲ್ ಇಪ್ಪುಂಡು ಜನಕ್ಲೆಗ್ ತೂವರ ತೋಜವರ ಬಾರಿ ಖುಷಿ ಆಪುಂಡು ಮೇರ್ ಸೋಡಾ ಮಲ್ಪನ ಸ್ಟೈಲ್ ತೂವರ್ನೇ ಮೇರ್ನ ಅಂಗಡಿದ ಸುತ್ತಮುತ್ತ ಬತ್ತದ ಜನಕುಲು ಭಯಂಕರ ಸೇರುವೇರು 10 ಜನ ಸೇರಿಯೆರಡ ಮೇರ್ನ ಸ್ಟೈಲ್ ಅಂತೂದು 2 ಜನ ಸೋಡಾ ಪರದು ಪೋಪೇರು ಬೊಕ್ಕ ಮೇರ್ನ ಅಂಗಡಿದ ಪುದರ ದಿಲ್ ಬಾಹರ್ ಪಂಡದು ದಿಲ್ ಬಾಹರ್ ಮಾತ್ರ ಈ ಜನ ಭಯಂಕರ ದಿಲ್ದಾರ್ ದಾಯಕ ಪಂಡ ಒಂಜಿ ಸೋಡಾ ಕೇಂಡಿಂದ ಆ ಒಂಜಿ ಸೋಡದ ಗ್ಲಾಸ್ಗೆ ಮೇರ್ 4 ಸೋಡಾ ಮೈತು ಕೊರ್ಪೇರು ಜನಕುಲು ಬಂಜಿ ದಿಂಜಿನ ಮುಟ ಪರ್ದಿ ಪೋಡು ಅವಳು ಅರ್ಧ ಬಂಜಿಡ್ ಫಾರೈಜಿ ಅಕುಲ್ ಬೊಕ್ಕ ಉನಸ್ ಮಲ್ಪರೈಜಿ ತಿಂಡಿ ತಿನ್ನರೈಜಿ ಚಾ ಪರೈಜಿ ಅಡೇ ಮುಟ ಮಲ್ತು ಬಿಡ್ಪುಂಡು ಈ ಜನತ ಒಂಜಿ ಸೋಡುಗು 25 ರೂಪಾಯಿ ಜನಕುಲು ಬತ್ತನಕುಲು ಸೋಡಾ ಪರ್ದು 25 ಐತ ಬದಲ್ಗೆ 50 ಪುರ ಕೊರ್ದು ಪೋಪೇರು ಅಕಲ್ನ ಮನಸ್ಸಿಗೆ ಬಹಳ ಖುಷಿ ಆಪುಂಡು ದಾಯಗ ಪಂಡಿಂದ ಈ ಜನತ ಮರ್ಜಿ ಆನಮುನಿ ಉಂಡು ಸೋಡದೊಟ್ಟುಗು ಭಯಂಕರ ಮನರಂಜನೆಲ ಪೂರ ತಿಕ್ಕೊಂಡು ಅಂಚೈನ ಹಿಡ್ದವರ ಖುಷಿಯಾದ ಜನಕುಲ್ ಕೊರ್ನಿಯ ಹೆಚ್ಚಿಗೆ ಕಾಸಡು ಮೇರು ಭಯಂಕರ ಖುಷಿಯಾದ ಜೀವನ ಮಲ್ತೊಂದುಲ್ಲೇರು ಕಾಂಡ ಇಲ್ಲಡದ ವಿದಾಡ್ನಾಗ ಕುಂಬರ್ರ ಸುರ ಅಂಡ ಈ ಜನಕ್ಕೆ ಬೈಯಾಗ ಪಿರ ಇಲ್ಲಾಗ ಪೋಯಿ ಬೊಕ್ಕನೇ ಸಮಾಧಾನ ಆಪನು ಐದು ಬೊಕ್ಕ ರಾತ್ರಿ ಇಡೀ ಕುಲ್ಲುದು ಈ ಜನ ಲಿಂಬೆದ ಬುಳಿ ಉಂಟುಂಡ್ಗೆ ಬೊಕ್ಕ ಕಾಂಡೆಲ್ಲ ಕುಂದು ಬತ್ತದು ಕುಂಬರ್ರ ಸುರ ನಮ್ಮ ಪೂರ ಮಲ್ತಿ ಲೆಕ್ಕ ಮೂಲು ಒಂಜಿ ಗ್ಲಾಸ್ಗೆ ಲಿಂಬೆದ ಬಳಿ ಪುಂಟದು ಸಕ್ಕರೆ ಪಾಡ್ದು ಸೋಡ ಮೈತದು ತಿರ್ಗಾದ ಕೊರ್ಪುನತ್ತು ಈ ಜನ ಸೋಡನು ಏತ್ ಸರಿ ಅಡಿಮೇಲ್ ಮಲ್ಪುಂಡು ಏತ್ ಗ್ಲಾಸ್ಗೆ ಮೈಪುಂಡು ಏತ್ ಚೆರ್ಕೆಗೆ ಮೈಪುಂಡು ಬೊಕ್ಕ ಐಸು ತುಂಡಿ ಏತು ಮಲ್ತ ಪಾಡುಂಡು ಬೊಕ್ಕ ಎಂಚಿನೈಕಿ ಈತ ಪಾಡುಂಡಿಂದ ಎಂಕಲ ಗೊತ್ತುಜಿ ಆ ಜನಕ್ಕೆ ಗೊತ್ತುಂಡಜ್ಜಂದ ಎಂಕ್ ಗೊತ್ತುಜಿ ಆಂಡ ಅವೇನು ಮಾತ್ರ ತೂನಗ ಆ ಜನಲ ಕೆಲವು ಸರಿ ಕನ್ಫ್ಯೂಸ್ ಆಗ್ಲಿಕ್ಕೆ ತೋಚಿನು ದಾಯಗ ಬಂಡ ಆ ಜನಕ್ಕೆ ಕೆಲವು ಸರಿ ಗೊತ್ತಾಪುಜಿ ಎಂಚಿನ ಮಲ್ತೊಂದುಲ್ಲ ಎಂದದು ಆಂಡ ಆ ಜನ ಮಲ್ಪುನ ಒಂಜಿ ಸ್ಟೈಲ್ಗೆ ಜನಕುಲು ಮರಲಾಪೇರು ಈ ಜನಲ ಜನಕ್ಲೆಗೋಸ್ಕರನೇ ಈ ನಮೂನೆ ಪೂರ ಕೋಲ ಕಟ್ಟೊಂದುಂಡು ತೋಲೆ ಈ ಜನ ಎಂಕ್ಲೆಡ ಗ್ಯಾಸ್ದ ಸೋಡದ ಗ್ಯಾಸ್ನು ತೋಜ ಒಂದುಂಡು ತೂಲೆ ಎನ್ನ ಗ್ಯಾಸ್ ಅಂದದು ಈ ಜನ ತಾನೇ ಗ್ಯಾಸ್ ಯಾನ್ ಮಲ್ತೆಂದಾಂಡ ಆ ನಮ್ನಿ ಗ್ಯಾಸ್ ಪಾಡ್ರ ಸಾಧ್ಯ ಜಿದಾಯಗ ಬಂಡ ಒಂಜಿ ದಿನ ಯಾನ್ಲ ಸೋಡ ಮಲ್ತೊಂದು ಇತ್ತೆ ಆಂಡ ಎನ್ನ ಸೋಡೋಡು ಈ ನಮ್ನಿ ಗ್ಯಾಸ್ ಬಹುತ್ನ ಎಂಕು ಗೊತ್ತು ತೂಲೆ ಸೋಡಾ ವಾ ನಮೂನಿ ಆಯ ಚೆರ್ಗೆ ಪತ್ತೊಂದು ದಂಗ ಒಂದು ಬರೊಂದುಲ್ಲೆ ಎಂದದ್ದು ನಿಖಲು ಒಂಜಿ ಗ್ಲಾಸ್ ಖಾಲಿ ಉದ್ಘಾಟನೆ ಮಲ್ತರಡ ಸೈ ಬೊಕ್ಕ ಫಿಲ್ಲಿಂಗ್ ಹಾಕಲು ಮಲ್ತೊಂದೇ ಇಪ್ಪೇರು ನಿಖಲು ಯಾವ ಪಂಡದ ದುಡ್ಡು ದಕ್ಕದು ಅಲ್ಪಡ್ದು ಬಲ್ಪುನ ಮುಟ ಸೋಡಾ ಮೈತೊಂದೇ ಇಪ್ಪೆ ಅವೇ ಈ ಜನತ ದಿಲ್ ಬಾಹರ್ ಸೋಡದ ಅಂಗಡಿದ ದಿಲ್ದಾರ್ ಓನರ್ನ ಕತೆ दिल बाहर सोडा मतलब नहर किंगफिशर बिस्लरी किनले का भी बाप ओपन चैलेंज सही है।
ಈ ಜನ ತುಲೆ ಈ ಜನತನೆ ಅಂಗಡಿಡೆ ಒಂಜಿ ಗ್ಯಾಸ್ ತಂಡೆ ದಿವೊಂದು ಬೊಕ್ಕ ಸೋಡದ ಪ್ಲಾಸ್ಟಿಕ್ದ 4 ಬಾಟ್ಲಿಲೇನು ದಿವೊಂಡು ಐಟಿ ಸೋಡಾ ಮಲ್ಪುಂಡು ಆ ಓವು ಕಂಪೆನಿದ ಪೂರ ಸೋಡದ ಬಾಟ್ಲಿಲು ಐಕೆ ಸೆಟ್ ಮಲ್ತದು ಆ ಜನ ಎಂಚ ಸೋಡಾ ಮಲ್ಪುಂಡು ತೂಲೆ ಅವು ಸೋಡಾ ಮಲ್ಪುನ ತೂಪುನನೇ ಒಂಜಿ ಪೊರ್ಲು ಆ ಹುಡುಗಿ ಪನೊಂದುಲ್ಲೆ ತುಲೆ ಅಂಡೆಡ್ದು ಗ್ಯಾಸ್ ಈ ಪೈಪುಡು ಬರ್ಪುಂಡು ಒಂದು ಕುಟ್ಟಿ ತಿರ್ಗಾವನು ಐದು ಬೊಕ್ಕ ಈ ಚಕ್ರ ತಿರ್ಗಾವನು ಬೋಡ ಇನ್ನಾತು ಗ್ಯಾಸ್ ಬಿಡ್ಪುನು ಐದು ಬೊಕ್ಕ ಎಂಕಲ್ನ ಸೋಡಾ ರೆಡಿ. ಮೇರೆ ಏತ್ ಚೆರ್ಗೆದಲ್ಲಿ ದೀದು ಕೊಲ್ದಿರ್ತೂಲೆ ಆ ಚೆರ್ಗೆಲೇನು ತೂಪುನನೇ ಪೊರ್ಲು ಆತ ಚೆರ್ಗೆ ದಾಯಗಿಂದ ನಿಕ್ಕರೆಗ್ಲ ಗೊತ್ತಾವಂದು ಎಂಕೆಲ್ಲ ಗೊತ್ತಾವಂದು ಆ ಜನಕ್ಲ ಗೊತ್ತಾವಂದು ಇಲ್ಲಡಿತನ ಚೆರ್ಗೆನ್ ಪೂರಾ ಕನತದ ಮೂಲೆಯೇ ದೀತೇರು ಒಂಜಿದಾದ ಪಂಡ ಆ ಜನ ಒಂಜಿ ಗ್ಲಾಸ್ ಸೋಡಾ ಮಲ್ತಣಿಂದಾಂಡ ಐಟ್ ಅರ್ಧ ಗ್ಲಾಸ್ ಸೋಡಾ ಕುಚ್ಚುಡು ಇಡೀ ಅಂಗಡಿ ಪೂರ ಸೋಡಮಯ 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 ಅವೇನ್ ನಿಕ್ಲಿಗೆ ತೂನಗ ಗೊತ್ತಾಪುಂಡು ಆ ಜನದ ಮೈ ಕೈ ಅಂಗಡಿ ಬೊಕ್ಕ ಕೈತಾಳ್ಡು ಉಂತಿನ ಅಕುಲಿನ ಸಮೇತ ಚಂಡಿ ಮಲ್ತು ಬಿಡ್ಪುಡು ಅಕ್ಲಿಗೆ ಸೋಡಮೈ ಪರ ಫೋನಗನೇ ಅಕುಲ್ ಪಾಪ ಪೋಡಿವೇರು ಈ ಜನ ಎಂಕ್ಲೆಲ್ಲ ಓಲು ಚಂಡಿ ಮಲ್ತು ಬಿಡ್ಪುಂಡ ಪಂಡದು ಈ ಜನದ ಗ್ಯಾಸ್ ಸೋಡದ ಪ್ರೆಷರ್ ಆ ನಮೂನಿ ಉಂಡು ತುಲಿ ಸೋಡಾ ಪರ್ಪುನ ಸ್ಟೈಲ್ ತುಲಿ ಈ ನಮೂನಿ ಸೋಡಾ ಪರ್ಪುನ ಜನಕ್ಲಿನ ನಿಕಲು ಒಲಾಂಡಲ ತೂತರ ತೂವರ ಸಾಧ್ಯನೇ ಜಿನಿಕಲು ತೂವಡಾಂಡ ಅಜ್ಮೀರ್ದ ದಿಲ್ ಬಾಹರ್ ಸೋಡದ ಅಂಗಡಿಗೆ ಪೋಡು ಅಡೆ ಪೋರ ಇಡ ಮಲ್ಲೆತ್ ಮೂಲೆ ತೂಲೆ ತೂದು ಖುಷಿ ಪಡ್ಲೆ ದಾಯಕ್ ಬಂಡ ಸೋಡಾ ಮಲ್ಪರ ಮಸ್ತ್ ಜನ ಮಲ್ಪೇರು ಆಂಡ ಈ ನಮ್ನಿ ಸೋಡಾ ಮಲ್ಪರ ಪೂರ ಜನಕ್ಲ ಆಪುಜಿ ಈ ನಮ್ನಿ ಸೋಡಾ ಮಲ್ತನ ಮಾತ್ರ ದಾದ ಆಂಡಲ ರಡ್ಡು ಪೈಸಾ ಗೆಟ್ಟಿಸಾವಲಿ ತುಲೆ ಮೇರ್ನ ಅಡ್ವರ್ಟೈಸ್ಮೆಂಟ್ ಮಲ್ತೊಂದುಲ್ಲೇರು ತೂಲೆ ಆರ್ನ ಸೋಡದ ಪವರ್ ಇತ್ತೆ ಕೂಡ ಬರ್ಪೇರು ಆರ್ನ ರಡ್ಡ ಸೋಡದ ಬಾಟ್ಲಿನ ಪತೊಂದು ಬೊಕ್ಕ ಏರ ಆಂಡಲ ಚಾಲೆಂಜಿಗಂತೂ ಅರಡ ಬಲೆ ನಿಕಲ್ನ ಸೋಡಾ ಪತೊಂದು ಎನ್ನ ಸೋಡದ ಎದುರ್ಗು ನಿಕಲ್ನ ಸೋಡದ ಪವರ್ ಏತಿಂದು ತೂಕಂದ ಪಂಡೀರು ರಡ್ಡ ಸೋಡಾ ಪತೊಂದು ಬರ್ರ ಉಲಾಯ್ ಪೋಯಿರು ಅಲ್ಲಿ ಕನತೇರು ತೂಲೆ ನಿಕಲ್ನ ಸೋಡನ್ ಕಂತದ್ದು ನೆಟ ಈತ್ ರಾಪಾಲಿ ತೂಕ ರಾಪಾವನ ಎಂಚ ಆಂಡಲ ರಾಪಾವಲಿ ಆಂಡ ಈ ಜನತ ಸ್ಟೈಲಿನ ಮಾತ್ರ ಕಾಪಿ ಮಲ್ಪರ ನಮ್ಮಡ್ದು ಸಾಧ್ಯ ಅವಂದು ಇನ್ನಿತ್ತ ವಿಡಿಯೋನು ಮುಗಿಪ್ಪಾವೆ ನೆಕ್ಸ್ಟ್ ವಿಡಿಯೋಡು ಬರ್ಪೆ ನನ್ನೊಂಜಿ ಎಂಚಿನ ಆಂಡಲ ಒಂಜಿ ಎಡ್ಡೆ ವಿಷಯನು ಪತೊಂದು ಅದ್ದ ಮುಟ್ಟ ನಿಕ್ಲಿಗೆ ಪೂರ ನಮಸ್ಕಾರ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಾಯ್.